ಹಾಯ್ ಮಾತರಿಕ್ಲಾ ಮಾತೆರ್ಲೆಂಚಿಲರ್ ಮಾತೆಲ್ಲ ಸೌಖ್ಯ ಅಂದಿರ್ತದೆ. ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನಿ ಯಾನು ಒಂಜಿ ಇಲ್ಲಡಿ ಲಾಗ್ ಮನ್ಪಕ ಅಂದಿರ್ತದೆ. ಇನಿ ದಾಯ್ ಪಂಡ ಇನಿ ಅಂಬೇಡ್ಕರ್ ಜಯಂತಿ ಅಂಚ ಕಾಲೇಜಿಗೆ ರಜೆ ಅಂಚ ಇಲ್ಲಡು ಯಾನುಲ್ಲಿದ್ದೆ ಅಂಚ ಇನ್ನೊಂಜಿ ಲಾಗ್ ಸ್ಟಾರ್ಟ್ ಮನ್ಪಕ ಬಂದಾಂಡ ಅಂಚ ಏನು ಲಾಗ್ ಸ್ಟಾರ್ಟ್ ಮನ್ಪೆರಗ ಕುಲ್ಲಿ ಐತೆ ದಾಲೆಜ್ಜಿ ಕಂಟೆಂಟ್ ಮತ್ತು ದಾಲೆಜ್ಜಿ ಮುರನಿ ಒಂಜಿ ವೀಡಿಯೋ ಪಾಡ್ಯದ ಅಂಚನೆ ಇತ್ತೆ ಎಂಡತೆ ಏನ ನೀರೊಂಚೂರು ಪತಾತೆ ಬೊಕ್ಕ ಎನ್ನ ನಿಚ್ಚದಿಟ್ನ ಬೆಂಡಿಂದು ವ್ಯಂಜನಟ ಬಂಗಾರ ಪಂದೊಂಜಿಟ್ನ ಅಂಚ ಒಂದು ಸಿಕ್ಕಿ ಹೆಂಗೆ ಮನ್ಪದು ಬರ್ನ ಬೆಂಡು ಅಮ್ಮ ಪತ್ತು ಚಿಕ್ಕಿ ಮತ್ತು ಬರ್ನ ಎರಡು ಇತ್ತಲ್ಲ ತುಂಬ ಎಂಗೆ ಎಲ್ಲಿ ಇಪ್ಪು ನಾವು ಮನ್ಪ ಅನ್ನ ಕೊಡ್ದು ಎಂಕ ಐಕೊಂಚೂರು ಕಾಸಾರ ಸೇರ್ಸಾರ ಚಿಕ್ಕಿ ಐಕೊಂಚೂರು ಕಾಸು ಚಿಕ್ಕಿ ಸೇರ್ಸಾರ ಅಂಚ ಒಂದು ಐಟ್ ಎತ್ತು ಕೊರಿಯರಿ ಎಂಕ ಆ ಬೆಂಡಿನ ಕೊಡ್ದು ಬೊಕ್ಕ ಐಕೊಂಚೂರು ಕಾಸು ಸೇರ್ಸೋದು ಎತ್ತು ಕೊರ್ನ ಕೆಲದಕ್ಲೆ ನರೋಲ್ಡ್ ದಿಕ್ಕಿರತ್ತ ಬಂಗಾರ ದಿಕ್ಕಿರ ನಿಂಗೆ ಗೊತ್ತುಜಿ ಮತ್ತು ಬೊಳ್ಳಿ ಮಾತ್ರ ನಂದು ಯಾನ್ ಕಾಲು ನೀರಡ್ಡು ದಿಕ್ಕು ನಿಂಗೆ ಪೋಡಿ ಇರಬೇಕು ಕೊಂಜಿ ಪರಾತ್ ಬ್ರಷ್ ತೆತ್ತೊಂದೆ ಯಾನು ಇತ್ತಂದು ಏದಿ ಇರ್ತನ ಒಂದು ದಿಕ್ಕಿರದ ಬೆಂಡು ದಿಕ್ಕಿರಂದು ಇಂಕೋ ದಿಕ್ಕು ಜನದನ್ನು ಸರಿಯೇ ಪುಜಿ ಬೆಂಡು ಗೈ ಸಾಂಡ್ ಬೆಂಡು ದಿಕ್ಕದು ಆಯ್ತು ಮಾರ ಈ ನಮ್ಮ ಸೆಕೆ ಅವಂತ ನೀರು ಬರೋಡಾತಿಂದೆ ಒಂದು ಮೂಜಿನೇ ಬಾಟ್ಲಿತ್ತ ನೀರು ಏನು ಕಾಲೇಜ್ ನನಗೆ ಏನಾಯ್ತು ನೀರು ಬರ್ಪುಜಿ ಪರ್ಪೆ ಅಂಡ ಈದು ಬರ್ಪುಜಿ ಇಲ್ಲಡಿತ್ನ ಜಾಸ್ತಿ ಒಂಜಿ ಈದೆಲ್ಲ ಕರಂಡು ಇಂಕನಲ್ಲ ಬೆಚ್ಚ ನೀರು ತಿಂಚವ್ನ ಆಯ್ತು ನೀರು ಸಾಧಾರಣ ಏನೇ ಖಾಲಿ ಅಂಟು ಮುಕ್ಕಾಲು ಖಾರ ಮತ್ತು ಅಂಚೆ ಇಲ್ಲಡಿತ್ತನ ಜಾಸ್ತಿ ನೀರು ಬರ್ನ ಕಾಲೇಜ್ ಇರ್ತಿತ್ತಲ್ಲ ಪರ್ಪೆನ ಅಂಡ ಇತ್ತೀಚಿನ ನಾನು ಅರ್ಧ ಅದೇ ಅಂಚ ಆಯ್ತು ನನ್ನ ಮಧ್ಯಾಹ್ನನೇ ಆಯ್ತಿಜಿ ಅಪ್ಪಾಗ ಇದು ನೀರು ಬರೋಡು ಅಂತ ಈಗ ತುಂಬಗೂ ನೀರು ಬರ್ಚನ ಅಂತ ಈಗಲ ನೀರು ಬರಲೇವಾ ಗಮ್ಮತ್ತು ನೀರು ಬರೋಡು ಬೊಕ್ಕ ಬೆಚ್ಚ ನೀರು ಬರಾಗ್ಲೇ ಸರಿ ಆಗಿ ಒಂಚೂರು ಬೆಚ್ಚುಂಡು ಅಟ್ಲ ನೀರು ಏನು ಬರೋದಿಪ್ಪೆ ಬೆಚ್ಚ ನೀರು ಬರ್ರ ಬುಜಿ ಸೆಕೆಕ್ಕ ಅಂತ ಎಣ್ಣೆ ತಾರಾಯ್ದು ಎಣ್ಣೆ ಪೂಜೆನ ಒಂಥರ ಪರಿಮಳ ಹಾಕೊಂಡು ತಾರಾಯ್ದು ಎಣ್ಣೆನ ಯೂಸ್ ಮಾಡ್ನ ಒಂಥರ ಪರಿಮಳ ಏನು ರೊಟ್ಟಿಗೆ ದಾಳಕ್ಕೆ ಐದು ಜನ ತಾರಾಯ್ದು ಎಣ್ಣೆ ಆಯಿತು ಮತ್ತು ತಿಂಪಣಿಗೆ ಭಾರಿ ಇಲ್ಲ ಸರ್ ಕಜ್ಜಿಲ್ಲಲ್ಲಿ ಚಿಕ್ಕಿ ಬಂದು ದೊಡ್ಡ ಸೋಗಬ್ಬು ಗೈಸ್ ಇತ್ತೆ ಏನು ಮನಸ್ಸು ಮಂತಿಜಿ ಎಂದು ದಾದ ರೊಟ್ಟಿ ತಿಂದೆ ಅಂಚೈತೆ ಭಾರಿ ಸೆಕೆ ಒಂದು ದಯಪಂಡ ತಾರಾಯ್ದೇನೆ ಮತ್ತು ಒಂದು ತಿಂದ ಜಾಸ್ತಿ ಸೆಕೆ ಆಯ್ತಾ ಹೆಂಗ ದಯಪಂಡ ಮುರನಿ ಇದು ಕೊಬ್ಬರಿ ಎಣ್ಣೆಗೆ ಕೊಬ್ಬರಿ ಉಳ್ಗದಿತ್ತದ ಅಪ್ಪಾಗ ಇನ್ನು ತಿನ್ನಾಗ ತಿಂದ ದಾಯ್ಬೇಕು ಹೆಂಗೆ ಮಸ್ತ್ ಸೆಕೆ ಒಂದಿತ್ತು ಅಂಚ ಇತ್ತು ತಾರಾಯ್ದು ಎಣ್ಣೆ ಪಾಡ್ನ ರೊಟ್ಟಿ ತಿಂದಿತ್ತು ಭಾರಿ ಸೆಕೆ ಒಂದೊಂದು ಅಂಚ ದಾದ ಪಂಡ ತೋಟ ಹೋತು ಸ್ಪ್ರಿಂಕ್ಲರ್ ಚೇಂಜ್ ಅಂತ ಬತ್ತನ ಒಂದೇ ಒಂದು ಪಂಚೇನು 4:45 3:45 ಇದೇ ನಂಚಿಂದೊಂದು ಫೇವ್ರೇಟ್ ಪೂ ಒಂದಿತ್ತು ಒಂದು ಭಾರಿ ಶೋಕ್ ಉಂಟು ಇಯರ ಯಾನ ಇನ್ನು ಜಟ್ಟು ಬತ್ತೋಯ್ತ ಇಟ್ಟು ಮೂಜಿ ಜಟ್ಟು ನಿಗ್ಲು ಬತ್ತೊಂಡಾರ ಮೂಜಿ ಬುಕ್ಕ ರೆಡ್ಡು ಜಟ್ಟಲ್ಲಿ ಕಲ್ಲಿಟ್ಟಿರ್ತೆ 4 ಮೂಜಿಯನ್ನು ಹಿಡ್ತೈತಂದನ ರಡ್ಡಲ್ಲಿ ದೀಟ್ಲ ಅಂಡಾರು ಈ ಪೂ ಒಂದು ಇಂಕ ಭಾರಿ ಇಷ್ಟ ಅಂದಿತ್ತು ಇದು ಸೋಕ ಒಂದಿತ್ತು ತುಂಬು ಪಂಡ ಆ ಪೂ ಉಂಡತ ಮಸ್ತ ಒಂದಿತ್ತಂದು ಆ ಪೂ ಉಂಡತ ಮಸ್ತ ಒಂದಿತ್ತಂದು ಇತ್ತೆ ಮಡಲ್ ತುಲೆಗೆ ಮೆತ್ತು ಮಡಲ್ ಫುಲ್ ನೇಲೋದು ನೀನು ಮೂಲೆ ಬರಲ್ಲ పొడిగేస్తుంది మరి ಇದು ಮಸ್ತ್ ಇತ್ತಂದು ತುಂಬುದು ಅದ ಪಂಡ ಅಂಚಿನ ಪೂ ಉಕ್ಕಂದು ದೆತ್ತಿರು ಆ ಪಂಡ ಇತ್ತನಲ್ಲ ಪೂರ ಪೋಯಿನಲ್ಲ ಪೂರ ಆಪುಂಡು ಅಂಚೆ ಅಂತೆ ಬೇರೆಲ್ಲ ದಿತ್ತು ನೀರಂದತ್ ನೈತೆ ಕರಪ್ಪ ಹೋತು ಬೇರೆಲ್ಲ ಇತ್ತು ಅಂತು ಬೊಂಡ ಕಡಿತೇರಂಡಿ ಅಕ್ಕಟ ಮಂಗೆ ಬತ್ತಿತ್ತುಂಡು ಒಂಜಿ ಬೊಂಡ ಎತ್ತು ಬರ್ತಾನೆ ಮೂಲು ಜಟ್ಟು ಬರ್ತಿರತ್ತೆ ಹೋಗಿ ನಿಂತಿತ್ತೆ
ಹೊಲ್ದಿದ್ದೀರಮ್ಮ ಅಮ್ಮ ಬೇರಲ್ಲ ಸೊ ಏನು ಅಲ್ಪ ದಿವಸ ಹತ್ತಿತ್ತೆ ಅಮ್ಮ ಎಲ್ಲ ಬೇಚಿ ಹಿಡಿದಿರ್ತೇವೆ ಮೂಲು ಉಂಟು ಮೂಲಿಜಿ ಹಾಂ ಮೂಲುಂಡು ಮುಂಜಿ ಪೇರೆಲ್ಲ ಕೊಯ್ಯೆ ಅಮ್ಮ ಯಾಕಟ್ಟ ಒಂಜಿ ಪೇರೆಲ್ಲ ಕೊಯ್ಯ ಅಂದತ್ತೀರು ಅಯ್ತು ಉಂಡು ನಲ್ಲ ಮೂಜಿ ಯಾರು ನಾನು ಎಲ್ಲೆಗೆ ಓಡತ ಮುಂಚೆ ಮೂಜಿ ಅದೇ ಉಂಡು ಇಟ್ಟು ಒಂಜಿ ದೈತ ತಿಕ್ಕು ನಂಗೆ ಒಟ್ಟಿಗೆ ಹಾಕತ್ತು ಕೊಯ್ನ ನೆನ ಬಳಕ್ ಕರಿತು ಸ್ವಲ್ಪ ಒಂಚು ಆಯ್ತು ಶಿಕ್ಕೆ ಮಾರ್ರೆ ಒಂದೊಂಜಿ ಇಂಕ ಅಭ್ಯಾಸ ನಿಕ್ಲೆಗೆ ಆವೆಂಬಲ್ಲ ಇಂಚಿನ ಕೋಲ ಅಂದು ನಿಕ್ಲೆ ತೂಪ್ನಗ್ಲೆ ಒಂದು ಇಂಚಿನ ಕೋಲ ಎಂಪಲ್ಲ ಅಂದು ಅಂಡೆ ಇಂಕ ಅಭ್ಯಾಸ ಅಂದೆ ನೋಲಂಡೆ ಅಂದೆ ಇಂಚ ಬುಡ ಅಂದೆ ಪೂಜಿತ ಕಟ್ಟಂಡ ಅವು ಹೇಸಿ ತೋಜನ್ ದಯಬಂಡೆ ಏನು ದುಂಬುಡ್ದು ಇಂಚನೆ ಬುಡ ಇತ್ತನ ಅಂತ ಯಾನು ಎಂಕೆ ಏಯ್ತನ ಇದ್ದ ಟೈಂತದೆ ಏನೋ ಫ್ರೆಂಡ್ಸ್ನಾಗ ಕಂಡು ಐತಿರಿ ಮಲ ಬಚಾರಿ ಪಂಡ ಯಾನು ಲೂಸ್ ಹತ್ತು ತಾರೆ ಕಟ್ಟುನೋ ಒಟ್ಟು ರಾಸಿ ಏನ ಅಂಚ ಎಂಟು ಬಜಾರಿ ಅಂಚ ಬಂಡ ಒಯ್ತೀರಿ ಅಂಚ పోయినా ఇలా పోయి మంచిగా మాయిపోతుంది మర్రి మాయికు ನೀನು ಇಡೀ ದಿನ ರಜೆ ಇತ್ತು ನಿಮ್ಮಂಥದ್ದು ಲಿಂಕ್ ಮರ ನಿಮ್ಮ 10 ರೂಪಾಯಿ ಇತ್ತೆ ಆಯ್ತು ಲಾಗ್ ಮನ್ಪುನ್ನ ಮಾಯಿ ಮನ್ಪುನ್ನ ಅಂದಿತ್ತಲ್ಲ ಮುಂಚೆ ನಿಮ್ಮಂಥದ್ದು ಲಿಂಕ್ ಯಾನೆಂಚೂರು ದಾಸಿನ ಮತ್ತೆ ಮಾಯ್ಪೆ ಅಂತ ಉಜ್ಪಪ್ಪ ಎತ್ತು ಮನ್ಪೆರ ಉಂಡು ಎತ್ತು ಬಾಕಿ ಉಂಡು ಬಣ್ತೆ ಅಂತ ಉಜ್ಪಪ್ಪ ಎಂತೀವಿ ತೂಲೆ ಕೈಸ್ ಈತ ಮಾಯ್ಪು ಬಾಕಿ ಉಂಡು ನನ್ಲ ಒಂಥರ ತೋಟದ ಒಂಥರ ಮಸ್ತ್ ಉಂಡು ಮಾಡಿರು ಈಂದ ಇನ್ನೂರ ಕಂಪ್ಲೀಟ್ ಅಂತನು ಬುಕ್ಕ ಒಂತ ಅಡ್ಪೆ ಅಂದೆ ಅಂಚೆ ಈತ ಮನ್ಪೆರ ಬಾಕಿ ಉಂಡು ಇತ್ತೊಂಚೂರ ನಮ್ಮ ಮನ್ಪುಡತಿ ಕೈಸಿತ್ತೇನು ಬೊಂಡ ತಿನ್ಪೆ ಇತ್ತಂಜಿ ಸೈಡ್ ತಗೋಡೆ ತೋಚಿನ ತನಕಲಿಗೆ ತೋಚ ಏ ಪನ್ನೊಂಜಿನ ತೋಚಡೈನವೆ ತೋಜ್ಪವಡೈನವೆ ತೋಚಟ್ ಮಲ್ಲೇಜಿ ಯಾನು ದೇನು ದಾದ ಬೊಂಡ ಭಾಗ ಅಂತಾರ ನರಕತ್ ನಾತೀತತ್ ಸೊ ಬಾರಿ ಸೋಕುಂಡು ಬಾವೆ ಮೊಬೈಲ್ మీద దుక్కు నంచించి పోయినానంట మనకి ఇలా కోపడినట్టు నేను ಆಯ್ತು ಮತ್ತೆ ಇಂಪೆ ಅಂದಿದ್ದಿ ತಿಕ್ಕನ ಪೂರ ಇಂಪೆ ಓಲ ಬೋಡಿಸಿಂದಿತ್ತಿ ಯಾವ್ದ ಮತ್ತೆ ತಿಕ್ಕೊಂಡು ಪೂರ ತಿಂತೀನಿ ಮಂಗೆ ಒತ್ತುವಾಡಿನೇಟ ಅಂಡು ಒಂದಿಕೊಂಡ ಈಗೇನ మంగ తెచ్చువాడినట్టు జానే జాను తింటాడు అయ్యా కూడా ఆపే దగ్గర బూడతాడు నుండి ಹಂಗಟ್ಟಂటే ನಮ್ಮ ಮಂಜು ಬಂಡಾಗ 30 ರೂಪಾಯಿ ಹೊರಡು 40 ಆಗೈತೆ ನಮ್ಮಲ್ಪ ಈಗ ಅಲ್ಪ ಗೊತ್ತಿದೆ 30 ರೂಪಾಯಿ ಏನೆಲ್ಲಿ ಇಪ್ಪನಾಗ ఇల్లాలు ఇల్లాలు ఎంచాల ఇన్ప పేటాడు కడత కడతీర నాచికి జాంత ಇಲ್ಲ ಒರಿಯಾರಲ್ಲಿ ಎಂಚಾನೆ ಆಂಡು ಪೂರ ಮುಗಿಂದು ಈ ಜನ ಮುನ್ಪ ಒಂಚೂರು ಕೋಡಿ ಮತ್ತು ಲಕ್ಕ ತಿಪ್ಪಣದ ಇಲ್ಲ ಕರ್ತ ತಿಂಪೆ ಅಪ್ಪಾಗ ಕೂಲಿ ಪೂರ ಕೆಂಪು ಕೆಂಪು ತಿಪ್ಪುಂಡು ಅಂದು
ಮೊಬೈಲ್ ಚೂರು ಹೊಡೆದಾದ ನಂಚ ಯಾನ್ ಒಂಚೂರು ಇಂಚೋಜುವೆ ಇಂಕೋ ಸುರುಗು ಲಾಗ್ ಮಾಡ್ನಾಗ ಕೊಂಚ ಭಾರಿ ಅಭ್ಯಾಸ ಇತ್ತು ನಿಮ್ದು ಆಯ್ತು ಮಾತಾಡೋದು ಗೊತ್ತಾ ಅಂದಿದ್ದಿ ನೆಕ್ ಏತು ಜನ ತಿಳಿತಿದ್ದೆ ಅಂದೊತ್ತಿದ್ದಿ ನನ್ನ ಫ್ರೆಂಡ್ನಾಗ್ಲಂತೂ ಹೈಸ್ಕೂಲ್ದ ಫ್ರೆಂಡ್ನಾಗ್ಲಂತೂ ಕಾಲ್ ಬಂದದ್ದು నీకు దాయితే ఆతేడు ಗೊತ್ತಿದ್ದೆ ದಾಯಿ ಲಾಗ್ ಅಂತ ಅಂಚ ಮನ ಅಂತೀರು ಅತ್ತವು ಸುರುಗ ಏರ್ಲಾತಿ ಏರ್ಲ ಸರ್ವಜ್ಞನಾಗಿ ಮುಳ್ಳಿ ಏರ್ಲಿಜ್ಜರು ಮಲ್ತದೇ ಕಲ್ತ್ಕೊಂತಾರಪ್ಪಣ ಅವಲ್ಲ ಇತ್ತೆ ಎಂಕಲ್ನ ಕಾಲೇಜ್ ಇಟ್ಟಿರ್ತಿಲ್ಲ ಲಾಗ್ ಮಲ್ಪುಡು ಅಂತ ಏನಾರ್ದು ಒಪ್ಪ ಬಣ್ಣ ಒಂದಿತ್ತಲ್ಲ నేను పండే మనుపుందు అంటే అలా పన్న ఇత్తలు ఇంక పోటీకి ఆపుండు పబ్లిక్ ಮತ್ತೆ పోయారు ಅಂತಾರೆ ಆಪುಂದು ಅಂಚನ್ ನಮಕ್ಲಾತಿ ಇತ್ತೆ ಏರೆಗ್ಲಿತ್ತೆ ನಮ್ಮ ಬ್ಯಾಡ್ ಕಮೆಂಟ್ ಮಂತನ ತಿರವರ್ದು ಟಾಂಟ್ ಹಾಕಲ್ನಾತಿ ನಮ್ಮ ಆ ಪ್ಲೇಸ್ ಇತ್ತ ನಿಕ್ಲೆಗೆ ಇಂಟ್ರೆಸ್ಟ್ ಇಪ್ಪಂದ ಅಂಡ ನಮ್ಮ ಆ ಪ್ಲೇಸ್ ಇತ್ತಂದ ಎಂಚಿ ಇತ್ತುಕೊಂಡು ಒಂಚೂರು ಥಿಂಕ್ ಮಂತೊನ್ನೆ ಸೊ ಪಾತೇರ್ನಾಗ ಒಂಥರ ದಾದ ಪಾತೆ ಹಿಡಿದು ಗೊತ್ತಾಪಜ್ಜಿ ಬಂಡ ನಮ್ಮ ಮನೆ ಒಂದು ಜಾತಿ ಜನ ತಗೊಂಡಿಲ್ಲಿರೋನಾಗ ನಮಗೆ ದಾದ ಪಾತೆ ಹಿಡಿದು ಗೊತ್ತಾಪಜ್ಜಿ ಪಬ್ಲಿಕ್ ಸ್ಪೀಕಿಂಗ್ ಇಂಗ್ಲೀಷ್ ಉಂಡು ದಾದ ನೆಟ್ ಅದೇ ಗ್ರಾಮರ್ಡ್ ಪಬ್ಲಿಕ್ ಸ್ಪೀಕಿಂಗ್ ಅಂದು ಅಂಚ ಇತ್ತೆ ಒಂಚೂರು ಫಸ್ಟ್ ಹಿಡ್ದಿತ್ತೆ ಬೆಟರ್ ಅಂದ ಆಪಣ ಹೆಂಗೆ ಆಪಣ ಅಂಚ ಬುಕ್ ಗೊತ್ತಿದ್ದು ಬುಕ್ಕ ನಿಕ್ಲು ತೂಪುನಾಗ್ಲೇ ನೋಡು ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಮಾಡ್ತೀನಿ ಹೆಂಗೆ ಯಾನ್ ಲಾಗ್ ಮಾಡ್ತನ ದುಂಬುಡ್ತು ಬೆಟರ ಅತ್ತ ಅಂಚನೆ ನಾನು ದುಂಬು ಏನಂಚ ಎಂಕ ಬೆಟರ್ ಅಂದ ಆಪಣ ಒಕ್ಕ ಪನ್ನೋಡು ನಿಕ್ಲು ದುಂಬೆನವೇ ಇಂಚ ಪನ ಒಂದಿತ್ತೆ ಶಿ ಹೆಂಗೆ ದಾದ ಪಾತಾಡು ಹೆಂಗೆ ಗೊತ್ತಾ ಒಂದಿಜ್ಜಿ ಅಂಚ ಪನ ಒಂದಿತ್ತೆ ಸೊ ದಿನ ಪೋಯ್ಲಕ್ಕ ನಾವು ಚೇಂಜ್ ಆಪಂಡು ನಮಗೆ ಅಭ್ಯಾಸ ಇಲ್ಲಕನೆ ಸ್ಟಾರ್ಟಿಂಗ್ ದಾಯ್ತ ಪಾತ್ರೆ ಹಿಡಿದೇ ಗೊತ್ತಾಪಚ್ಚಿ ಇಕ್ಲೆಗೆ ಫುಲ್ ತೊಜ್ಪಾಯಿನವೇ ತಿನ್ಪುನ ಅಂಚ ಪೂರಾ ತಿಂದು ದಾಂಡು ನನ್ನ ಬಪ್ಪಂಕಾಯಿ ಒಂಜಿ ಒತ್ತಲು ನನ್ನೊಂಜಿ ತಿನ್ನೋಡಿತ್ತೆ ಅವು ಎಂಕಲ್ನಲ್ಲಿ ಬಪ್ಪಂಕಾಯಿ ಇಜ್ಜಿ ಎಂಕ್ ಬಪ್ಪಂಕಾಯಿ ಪಂಟ ಇಷ್ಟ ನಿಕ್ಲೆಂಚ ಅನ್ಪಾರ ಬಪ್ಪಂಕಾಯಿ ಬಪ್ಪಂಕಾಯಿ ಪಂಟ ಕೆಲದಕ್ಲೇ ಗೊತ್ತಾ ಅಂದದನ್ನ ಪಂಡ ನಿಕ್ಲು ಪನ್ಪುನ ಪೇತೆನೆ ಪಂಟ ಕಪ್ಪಚ್ಚಿ ಇತ್ತೆ ಎಂಕ್ಲ ಪೇರಳೆಗ್ ನಿಕ್ಲು ಪೆರಂಗಾಯಿ ಎಂಚನ ನಿಕ್ಲು ಪನ್ಪುನದ ಎಂಕ್ಲ ಪೇರಳೆ ನನ್ನ ಎಂಕಲ್ಲ ಪೆರಂಗಳಕಾಯಿ ಎಂದು ಇಕ್ಕೊಂಡು ಅನಾನಸು ಮತ್ತು ನಿಕ್ಲ ಪನ್ಮಾರು ಅಟ್ಲ ನಿಕ್ಲ ಪ್ರೊನೌನ್ಸಿಯೇಷನ್ ಒಂಚೂರು ಚೇಂಜ್ ಇಪ್ಪುಂಡು ನಮ್ಮ ಒಂಚೂರು ಚೇಂಜ್ ಇಪ್ಪುಂಡು ಆತಿ ವಿಷಯ ಅಂಜ ನಿತ್ಯ ಪಪ್ಪಾಯಿ ಮೂಡ್ತಿ ನೋಡಿ ಎಂಕವು ಕೊರ್ನ ಏನ ಪರಿಚಯದಾಗಲಿ ಅಂಚ ಇತ್ತೆ ರಡ್ಡು ಕೊಡ್ತಿದ್ದಾರೆ ಕೋಡೆ ಹಂಚಿ ತಿಂದೆ ಅವು ಮಾತ್ರ ಮಲ್ಲ ಉಂಡು ಏನು ಹಂಚಿರ್ತು ಕಾಲೇಜ್ ಹಂಚಿರ್ತು ಬಂದಾಗ ಪತ್ತಾತ್ನ ಅಂಚ ಎಂಕ್ಲನಲ್ಲಿ ಪಪ್ಪಂಕಾಯಿ ಮತ್ತು ದಾಲಿಜಿ ಪಪ್ಪಾಯಿ ಮತ್ತು ದಾಲಿಜಿ ಅಂಚ ಏನು ಒಂಜಿ ಎಂಕ್ ಬೋಡು ಪಂಟಿತ್ತೆ ಅಂಚ ಒಮ್ಮರನಿ ಏನು ಫ್ರೆಂಡಲ್ಲಿ ಒಂಜಿ ಕುಂತ್ಕೊರಿಯಲ್ಲ ಅಂಚ ನಮ್ಮಲ್ಪ ಇತ್ತುಂಟ ಅವು ನಮಗೆ ಇಷ್ಟ ಆಪುಜಿ ನಮ್ಮಲ್ಪ ಇಜ್ಜಂಟ ನಾವು ಕೊಂಚ ಭಾರಿ ಆಸೆ ತಿನ್ನೋದು ಹೂ ಅಂಟ್ಲಾತಿ ಅಂಚ ಏನು ಪಪ್ಪಾಯಿ ಇತ್ತೆ 3 ರೂಪಾಯಿ ತಾಪಗ ತಿಕ್ಕಬೆ ಅಂಚ ಪಪ್ಪಂಕಾಯಿ ರಡ್ಡು ಕೊಡ್ತಿತ್ತು ಅಂಚ ಕೋಡಿ ಒಂಚಿ ತಿಂದೆ ಒಂಚೂರು ಪರಂದಿತ್ತು ಒಂದೊಂಚೂರು ಇತ್ತೆ ಮಲ್ಲ ಪಪ್ಪಂಕಾಯಿ ಒಂಚೂರು ಪೋತುಂಡು ಇಟ್ಲ ತಿನ್ಕ ಒಂಚೂರು ಬುಕ್ಕ ಸುಮಾರು ಬುಡ್ ತಿಂಡ ಬೈ ಅಕ್ಲೆ ತೋಡ್ ತಿನ್ಪೇರಂದು ಗೊತ್ತಿಸಿ ಅಮ್ಮ ನಗ್ಲು ಮತ್ತೆ ಸುಮಾರು ಬುಡ್ತು ತಿಂಟ ಅವು ಬುಕ್ಕ ಹಾಳ ಒಂಚೂರು ಎಡ್ಡನ್ನಿಂದ ಹಿಡಿತೇನೆ ಒಂಚೂರು ಹಾಳ ಏನೇನು ಪುರಿ ಅಂತ ತಿನ್ಪುನ ಚಿಕಂಡು ಕೋಡೆದೆಲ್ಲ ಸೋಕಿತ್ತು ನಾನು ಇತ್ತು ಮಲ್ಲೆಜ್ಜನು ನೆಡ್ತು ಒಂಚೂರು ಎಳ್ಳಿತ್ತು ಬಟ್ ಸೋಕಿತ್ತು ಜಗಳಿಗಾರಿಂದ ತುಂಬ ಎಲ್ಲ ಬಾರಿ ಪೊರ್ಲುಂಡು ಹೋಗ್ಬೇಕಾದ ಕದೆ ಮಾತಾಪುನದ ಇಕ್ ರೋಡ್ ಸೈಡ್ ಮತ್ತೆ ಬೋರ್ಡ್ ಏನಾತಿಪ್ಪು ನಮ್ಮ ಇಲ್ಲಡು ನಮಕ್ ಬೋರ್ಡ್ ಬಂಡ್ಲಿಪ್ಪುಜಿ ಗೊತ್ತುಂಡ ಕೆಲವು ಕುರಿ ಒಂದಿಪ್ಪು ನಮಕ್ ಬೋರ್ಡ್ ಒಂದಿತ್ತು ನಾವು నా ఫేవరెట్ ఇంకా ఆల్మోస్ట్ మాట ఫ్రూట్స్ ఇష్టని ಓ ಅಲ್ಲಂಜಿ ಬಸವೇಶ್ವರ ದೇವಸ್ಥಾನ ಜಾತ್ರೆ ಅಂಚ ಈತ ಗೆಲೆಟ ಪೇಪರ್ ಆಡ್ದೆ ಬಸವೇಶ್ವರ ದೇವಸ್ಥಾನದಲ್ಲಿ ಇನ್ವಿಟೇಷನ್ ಕೊಟ್ಟು ಹೋಯ್ರು ಬತ್ತದು ಸಹಕಾರ ಕೊಡ್ಲಿ 2 ಜರ ನೀಡಿರು
ಮೊದಲು ಸಾಕಾರ ನಮ್ಮದು ಏನು ಬಿಟ್ಟು ಎಂಕ್ ಫೇಶಿಯಲ್ ಪೂರ ಮಂತೇರು ಇಷ್ಟನೇ ಅಂತ ಕಿರಿಕಿರಿ ಯಾರಲ್ಲಿ ಅಂತ ಬಂತುಂಡೆನ ಯಾಕೆ ಮಂತೇರ್ನೆ ಬರದ್ಯ ಇತ್ತನ ಯಾರು ಪಾಟಿ ಯಾರ ಸರಿ ಇಲ್ಲೇನು ಹೋಗೋರ್ಲೆ ಏತುಗೋರ್ಲೆ ಏತ್ಲ ತಿನ್ಪೇನು ಅವು ಪುರ ಒಂದಿಂಕ್ ಮೆತ್ತೊಂದು ಕುಳು ಒಂದಿಪ್ಪ ನಾವು സോക്കുണ്ടു എന്നാ പഞ്ചി തിഞ്ചില് എനിക്ക് എന്തോ ആയിട്ടാണ് ആറുമല്ലേ ഇതാ തണുപ്പണം ഇത്തനാപുര തിന്ന് സംശയിക്ക് വരുന്നതാ എട്ട് സൈപ്പര് ಕೆಲವು ತಟ್ಟು ಫುಡ್ ಪಾಯ್ಸನ್ ಅವ್ವ ಜನ ಯಾರು ಮಾತೇನ ತಿಂದೆ ಅಂತೆ ಆ ನಮ್ಮನೆ ತಿಂದೆ ಪಾಪಂಕಾಯಿ ನನ್ನುಂಟಾಯ್ತು ಒರಿನೇ ಏನೇರ ಏನ ಅಕ್ಕರಂಜು ಉಡುಪಿಗೆ ಅಮ್ಮ ತಿನ್ಪುಜಿರ ಅಕ್ಲೇನು ಪಪ್ಪಂಕಾಯಿ ತಿಂಟ ಕೈ ಬೇನೆ ಜೋರು ಹಾಪುನ ಕಾರು ಬೇನೆ ಕಲಕ್ಕೆರೆ ತುರ್ಜಿ ಕೊಡೆಯನ್ನು ಹೊತ್ತಾಗ ಒಂದು ರಡ್ಡು ಬಿಸಿಂದಿರು ಅಂತೂ 3 ಗಲೀಜು ಅಂತ ಅಡಿತಿತ್ತು ಪೇಪರ್ ಚಂಡಿ ಅಂಡಿತ್ತೆ ಅಮ್ಮಗಿಂತನೇ ಉಪ್ಪಿರುತ್ತೆ ಇದು ಕ್ಲೀನ್ ಅಂತಾರ ಅಪ್ಪಜಿ ಚೂರು ಸೈಡ್ ಇಟ್ಟು ಹಾಳಿತ್ತು ಕೊಂಡೋಗಿ ಬಂದಿ ಬಾಡ್ ಎಲ್ಲ ಇದಾಯ್ತು ಆಪುಂಡ ದೇರಿಗೆತ್ತು ಎಲ್ಲ ಆಯ್ತು ಎತ್ತಿ ರಾತ್ರಿ ಈ ನಮ್ಮನಿಂದು ಸೈಜ್ ಅಂತ ಯಾರು ಕ್ರಾಸಿಂಗ್ ಶೇ ನಾವೊಂದು ಮರ್ರೆ ಇದೀಗ ನೀರದಿದ್ದು ಏನ ಅಷ್ಟೇ ಹೇಳ್ಪಡ್ಸ ನಮ್ಮ ಪಾಪ ಅಷ್ಟೇ ಹೊತ್ತು ನಿಕ್ಲರ್ ಹೇಳ್ತಾರೋ ಏನೋ 2 ಸಾರ್ ಇದ್ದಾನೆ ತಿನ್ಪುನೆಟ್ ಬ್ಯಾಂಕರ್ ಸರ್ ಸತ್ಯ ಸತ್ಯಗಳ ಸತ್ಯವನ್ನೇ ಹೇಳುತ್ತೇನೆ ಸತ್ಯವನ್ನು ಬಿಟ್ಟು ಬೇರೆ ಏನು ಹೇಳುವುದಿಲ್ಲ ತಿನ್ನೋದ್ರಲ್ಲಿ ಒಂದು ಬೆಸ್ಟ್ ಹುಷಾರ್ ಟಾಪ್ 1 ಎಂಕನ ಹೌಸ್ ಎಂಕನ ಇಲ್ಲ ತಿಂಪುನೇ ಗೊಲ್ಲಂಟ ಅವಾರ್ಡ್ ಕೊಡೋದಿನ ಎನ್ನ ಕಲಲ್ಲ ಕಲ ಸರ್ತಿ ಏನಲ್ಲಿ ಮೀರ್ಸದೆ ಇಂಕ ಮಾತ್ರ ಸ್ವೀಟ್ ಬಡಿಪುಂಡು ಬೇಗ ಮುಖದಟ್ಟು ನಾವು ಜಾಸ್ತಿ ಸ್ವೀಟು ಜಾಂದು ಖಾರದ ತಿಂಡಿದಾಗ ನಿಂತರ ಕೊಡಲಿ ಈ ಚಿಪ್ಸ್ ಮತ್ತೆ ಪುಂಡದ ಅವನು ಅಣ್ಣ ಇಕ್ಕೆ ರೇಟ್ ಜಾಸ್ತಿ ಇಂದು ಇದ್ದೇ ಮತ್ತೆ ಮಾತೆಗಳು ರೇಟ್ ಜಾಸ್ತಿ ಆಗ್ತಾನೆ ಹೋಗಿತ್ತು ಪಪ್ಪಾಯಿ ಕೈ ಮತ್ತೊಂಥರ ಅಂಟ ಒಂದೊಂದು ಬಂಡ ಪಪ್ಪಾಯಿ ಇಂಚ ಅನ್ಪೋಡು ಇಂಕ ಇಂಚ ಮನ್ಪಿ ಇಕ್ಲ ಮೋನೆ ಶೋಕ್ ಹಾಕೊಂಡು ಎಂಕೆ ಆಗಿತ್ತು ಸೋಕು ಮುಖದ ಬಂಡ ಮಂಗಿರ್ಲಿಕ್ಕೆ ಹಂಗ ಒಂದಿಲ್ಲ ನಾವು ಇನ್ನಿದ ವೀಡಿಯೋನ ವಿಡಿಯೋಗೆ ಅನ್ನೊಂಥದ್ದಲ್ಲ ವೀಡಿಯೋ ಇಷ್ಟ ಅನ್ನೋದು ಲೈಕ್ ಮಾಡ್ಪ್ಲೇ ಅಂಚನೆ ಸಬ್ಸ್ಕ್ರೈಬ್ ಮಾಡ್ಕೊಂಡೆ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೇ ಅಂಚನೆ ನಿಕ್ಲ ವಾಟ್ಸಪ್ ಎಡ್ದಕ್ಕ ಇನ್ಸ್ಟಾಗ್ರಾಮ್ ಪೂರ ಸ್ಟೋರಿ ಪಾಡ್ದಂಕ್ ಉಪಕಾರ ಮನ್ಪಿ ಮನ ಸಿಕ್ತಂಡ ಸೊ ಇನ್ನಿತ ಲಾಗ್ನ ವಿಡಿಯೋಗೆ ಏನು ಮಂತೊಂದಿಲ್ಲ ಓಕೆ ಟೇಕ್ ಕೇರ್ ಬಾಯ್ ಟಾಟಾ ಟಾಟಾ ಬಾಯ್ ಬಾಯ್